ಇನ್ನೂ ದೇರ್ದಲ ದಾಟದ ದುಂಬರಿಯೊಂದಿತ್ತಿನ ಕೊರೋನಾದ ಅಬ್ಬರದ ಸಂಖ್ಯೆ ಇತವಂತೆ ಕಡಿಮೆ ಆಯ್ಲೆಕ್ಕ ತೋಜೊಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಮವಾರದ ಕೊರೋನಾ ಸೋಂಕಿತರಿನ ಸಂಖ್ಯೆ 144. 209 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆಪನಕ್ಕಳ ಸಂಖ್ಯೆ ಹೆಚ್ಚಾಯಿನವು ಕೊರೋನಾ ನಿಯಂತ್ರಣದ ಸಂಕೇತದ ಲೆಕ್ಕನೆ ತೋಜೊಂದುಂಡು. ಅಂಚನೆ ಕೊರೋನಾದ ಮಟ್ಟಿಗೆ ಜನಕ್ಕಳ ಪೋಡಿಗೆಲ್ಲ ಕಮ್ಮಿ ಆತನು. ಆರೋಗ್ಯವಾದ ಸುರಕ್ಷಿತವಾದ ಇತ್ತನಿಂದಾಂಡ ಜಾಗ್ರತೆ ಇತ್ತನಿಂದಾಂಡ ದೇಹದ ಆರೋಗ್ಯ ಸ್ಥಿತಿನ ಹೆಚ್ಚ ಮಟ್ಟಿಗೆ ಕಾತೊಂಡ ಕೊರೋನಾ ನಾಟುಲ್ಲ ಇಜ್ಜಿ ಪನ್ಪುನ ನಿಜ ಸಂಗತಿಲ ಗೊತ್ತಾತನು. 2 ದಾಟದ ದುಂಬರಿಯೊಂದಿತ್ತಿನ ಏರು ಗತಿತ ಕೊರೋನಾ ಅಬ್ಬರ ಇತವಂತೆ ಕಡಿಮೆ ಅವೊಂದು ಬತ್ತಿ ಲೆಕ್ಕ ತೋಜುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಮವಾರದ ಕೊರೋನಾ ಸೋಂಕಿತರಿನ ಸಂಖ್ಯೆ 144. ಕುಡ್ಲ ತಾಲೂಕುಡು 88, ಬಂಟ್ವಾಳಡು 18, ಪುತ್ತೂರುಡು 8, ಬೆಳ್ತಂಗಡಿಡು 10, ಸುಳ್ಯಡು 1 ಬೊಕ ಬೇತೆ ಜಿಲ್ಲೆದ 19 ಜನ ಒಟ್ಟು 144 ಜನಕ್ಕೆ ಸೋಂಕು ಪರಡಿದುಂಡು. ಪ್ರಾಥಮಿಕ ಸಂಪರ್ಕಡು 21 ಜನ, ತೀವ್ರ ಜ್ವರ ಉಸಿರಾಟದ ತೊಂದರೆಡು 76 ಬೊಕ 47 ಜನತ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡಾತಂಡು. 8 ಜನ ಸೋಮವಾರ ಮರಣ ಪಡೆತೇರು. 209 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. ಸೋಮವಾರ ಮುಟ್ಟ ಒಟ್ಟು ಸೋಂಕಿತರಿನ ಸಂಖ್ಯೆ ವರ್ಮ ಸಾರತ 22ಕ್ಕೆ ಏರಿಕೆ ಆತನು. ಇಂದೆಟ್ಟು ಆಜಿ ಸಾರತ ಆಜಿನುತ 54 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. 277 ಜನ ಮರಣ ಪಡೆತೇರು. 2 ಸಾರತ 91 ಜನ ಇತ್ತೆ ಸಕ್ರಿಯವಾದ ದಕ್ಷಿಣ ಕನ್ನಡಡು ಇತ್ತೆ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಕೊರೋನಾದ ಏರುಗತಿತ ಅಬ್ಬರ ಕಡಿಮೆ ಆದ ಬಿಡುಗಡೆ ಆಪಿನಕಲ ಸಂಖ್ಯೆ ಜಾಸ್ತಿ ಆವೊಂದು ಬತ್ತನ ಕೊರೋನಾದ ನಾಗಲೋಟ ನಿಯಂತ್ರಣಕ್ಕೆ ಬತ್ತಿಲೆಕ ಇತ್ತೇನೆ ಸಾಧಾರಣವಾದ ಕೊರೋನಾದ ಗತಿ ನಿಯಂತ್ರಣಡು ಉಂಡು. ಅಂಚನೆ ಜನಜೀವನಲ ಹಂತ ಹಂತವಾದ ಸಹಜ ಸ್ಥಿತಿಗೆ ಬರೋದುಂಡು. ಕೊರೋನಾದ ಬಗೆಟಿತ್ತಿನ ಪೋಡಿಗೆ ಕಡಿಮೆ ಆತನು. ಜಾಗ್ರತೆಡು ಇತ್ತಂಡ ದಾಲ ಆಪುಜಿ ಆರೋಗ್ಯ ಸ್ಥಿತಿಗತಿ ಸರಿ ಇತ್ತಂಡ ಕೊರೋನಾ ನಾಟುನಿಲ ಇಜ್ಜಿ ಪಂಡದಲ ಗೊತ್ತಾತನು.